ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಟು 13/4/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಗುಲೆ ಬೇಹದ್ದುದ ಬಾಬನ ಜೊತೆ ಪ್ರಾಮಾಣಿಕವಾದುಕುಲೆ ಅಪಗ ಪೂರ್ಣ ಶಕ್ತಿ ತಿಕ್ಕೊಂಡು ಮಾಯದ ಮಿತ್ತು ವಿಜಯ ಒಂದು ಪೋಪುಂಡು. ಪ್ರಶ್ನೆ: ಬಾಬನ ಕೈತಲು ವಾ ಮುಖ್ಯ ಅಥಾರಿಟಿ ಉಂಡು ಇಂದೆತ ಚಿನ್ನೆದಾದುಂಡು. ಉತ್ತರ: ಬಾಬನ ಕೈತಲು ಮುಖ್ಯವಾದ ಜ್ಞಾನದ ಅಥಾರಿಟಿ ಉಂಡು. ಜ್ಞಾನ ಸಾಗರ ಆದುಲ್ಲೆ ರಾಯ್ನಿಡ್ದವರ ನಿಖಲು ಜೋಕ್ಲೆಗ್ ವಿದ್ಯೆನು ಓದವೆರು. ತಮ್ಮ ಸಮಾನ ಜ್ಞಾನ ಪೂರ್ಣಾದು ಮಲ್ಪವೆರು. ನಿಖಲ್ನ ಕೈತಲು ವಿದ್ಯೆದ ಗುರಿ ಧ್ಯೇಯ ಉಂಡು. ವಿದ್ಯೆರ್ದೇ ನಿಖಲು ಶ್ರೇಷ್ಠ ಪದವಿನು ಪಡೆಪರು. ಗೀತೆ: ಪ್ರಪಂಚ ಬದಲಾಂಡಲ ಎಂಕ್ಲು ಬದಲಾದಿಜಿ. ಓಂ ಶಾಂತಿ. ಭಕ್ತರು ಭಗವಂತನ ಮಹಿಮೆ ಮಲ್ಪೆರು. ಇತ್ತೆಂತು ನಿಖಲು ಭಕ್ತರತ್ತು ನಿಖಲು ಭಗವಂತನ ಜೋಕುಲಾದುಲ್ಲರು. ಐಟ್ಲ ಪ್ರಾಮಾಣಿಕ ಜೋಕುಲು ಬೋಡು. ಪ್ರತಿಯೊಂಜಿ ಪಾತ್ರಡು ಪ್ರಾಮಾಣಿಕವಾದುಪ್ಪೊಡು. ಪತಿಗೆ ಸ್ತ್ರೀನ ಹೊರತು ಸ್ತ್ರೀಗೆ ಪತಿನ ಹೊರತು ಬೇತೆ ಕಡೆ ದೃಷ್ಟಿ ಪೋಂಡ ಐಕ್ಲ ಅಪ್ರಾಮಾಣಿಕತೆ ಬಂದು ಪನೋಡಾಪುಂಡು. ಇತೆ ಮುಲ್ಪಲ ಸಹ ಬೇಹದ್ದುದ ಬಾಬಾದುಲ್ಲೆರು. ಆರ್ನ ಜೊತೆ ಅಪ್ರಾಮಾಣಿಕ ಬೊಕ್ಕ ಪ್ರಾಮಾಣಿಕ ರಡ್ಡುಲ ಪ್ರಕಾರದಕ್ಕುಲಿಲ್ಲೆರು. ಕೆಲವರು ಪ್ರಾಮಾಣಿಕಾದ ಕೂಡ ಅಪ್ರಾಮಾಣಿಕಾದ ಉಡ್ಪೇರು. ಬಾಬಂತು ಹೈಯೆಸ್ಟ್ ಅಥಾರಿಟಿಯಾದುಲ್ಲೆರು. ಸರ್ವಶಕ್ತಿವಂತತೆ ಐನಿರ್ದವರ ಆರ್ನ ಜೋಕುಲ ಸಹ ಅವೇ ರೀತಿ ಪೋಡಾಪುಂಡು. ಬಾಬಡ ಶಕ್ತಿ ಉಂಡು. ಜೋಕುಲೆಗ್ ರಾವಣನ ಮಿತ್ತೆ ಜಯ ಗಳಿಸವನಂಚನ ಅತ್ತಂಡ ಜಯ ಪಡೆಪುನಂಚನ ಯುಕ್ತಿನ ತೆರಿಪದು ಕೊರ್ಪೇರು. ಐನಿರ್ದವರ ಅರೆಗ್ ಸರ್ವಶಕ್ತಿವಂತೆ ಬಂದು ಲೆಪ್ಪೋಡಾಪುಂಡು. ನಿಕುಲ ಸಹ ಶಕ್ತಿ ಸೇನೆಯಾದುಲ್ಲರತ್ತೆ. ನಿಕುಲ ಸಹ ಸರ್ವಶಕ್ತಿವಂತೆ ಬಂದು ಪನ್ನುವರು. ಬಾಬಡವ ಶಕ್ತಿ ಉಂಡೋ ಐನು ಎಂಕ್ಲೆ ಕೊರ್ಪೇರು. ಬೊಕ್ಕ ನಿಕುಲು ಮಾಯ ರಾವಣನ ಮಿತ್ತೆ ಎಂಚ ಜಯ ಪಡೆವಲಿ ಬಂದು ತೆರಿಪವೆರು. ಐದವರ ನಿಕುಲು ಸಹ ಶಕ್ತಿವಂತ ಅವಡು. ಬಾಬಾ ಜ್ಞಾನದ ಅಥಾರಿಟಿಯಾದುಲ್ಲೆರು. ಜ್ಞಾನ ಪೂರ್ಣ ಆದುಲ್ಲೆರತ್ತೆ. ಎಂಚ ಆರು ಅಕುಲು ಶಾಸ್ತ್ರದ ಅಥಾರಿಟಿಯಾದುಲ್ಲೆರು. ಅಂಚೆನೆ ಇತ್ತೆ ನಿಕುಲು ಸರ್ವಶಕ್ತಿವಂತೆರು ಜ್ಞಾನ ಪೂರ್ಣ ಆದುಲ್ಪರು. ನಿಖಲೆಗ್ಲ ಸಹ ಜ್ಞಾನ ತಿಕ್ಕುಂಡು. ಇಂದು ಪಾಠಶಾಲೆಯಾದುಂಡು. ಇಂದೆಟ್ಟು ನಿಕುಲು ವಾ ಜ್ಞಾನನು ಓದುವರೋ ಇಂದೆರ್ದು ಶ್ರೇಷ್ಠ ಪದವಿಯನ್ನು ಪಡೆಪರು. ಇಂದು ಒಂಜೆ ಪಾಠಶಾಲೆಯಾದುಂಡು. ನಿಕುಲು ಮುಲ್ಪ ಓದೋಡಾಪುಂಡು. ಬೊಕ್ಕ ಹೂವೆ ಪ್ರಾರ್ಥನೆ ಇಂಚಿನೇನು ಮಲ್ಪು ಲೆಕ್ಕಜ್ಜೆ. ನಿಖಲೆಗ್ ವಿದ್ಯೆರ್ದು ಆಸ್ತಿ ತಿಕ್ಕುಂಡು. ಗುರಿ ಧ್ಯೇಯ ಉಂಡು. ನಿಕುಲು ಜೋಕ್ಲೆಗ್ ತೆರಿದುಂಡು. ಬಾಬಾ ಜ್ಞಾನ ಪೂರ್ಣ ಆದುಲ್ಲೆರು. ಆರ್ನ ವಿದ್ಯೆ ಸಂಪೂರ್ಣ ಭಿನ್ನವಾದುಂಡು. ಜ್ಞಾನಸಾಗರ ಬಾಬಾ ಆದುಲ್ಲೆರು. ಐನಿರ್ದವರ ಅರೆಗೆ ತೆರಿದುಂಡು. ಆರೆ ಎಂಕ್ಲೆಗ್ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ತೆರಿಪವೆರು. ಬೊಕ್ಕ ಏರ್ಲ ತೆರಿಪೆರೆ ಸಾಧ್ಯಜ್ಜಿ. ಬಾಬಾ ಎದುರುಡು ಬತ್ತದ ಜ್ಞಾನನು ಕೊರ್ದು ಕೂಡ ಪಿದರ್ದು ಪೋಪೆರು. ಈ ವಿದ್ಯೆದ ಪ್ರಾಳಬ್ಧವಾದ ಎಂಚಿನ ತಿಕ್ಕುನು ಪನ್ಪುನೆಲ್ಲ ಸಹ ನಿಕುಲು ತೆರಿಯೊಂದರು. ಒರಿನ ಓ ಮಾತ ಸತ್ಸಂಗಲುಂಡೋ ಅತ್ತಂಡ ಗುರು ಗೋಸಾಯಿ ಉಲ್ಲೆರೋ ಅಕುಲು ಮಾತೆರ್ಲ ಭಕ್ತಿ ಮಾರ್ಗದಕ್ಲು ಆದುಲ್ಲೆರು. ಇತ್ತೆ ನಿಕಲೆಗ್ ಜ್ಞಾನ ತಿಕ್ಕುದುಂಡು. ಇಂದೆಲ್ಲ ತೆರಿಯೊಂದರು. ಏರು ಮುಲ್ಪದಕ್ಲು ಆದುಲ್ಲೆರೋ ಅಕುಲೆ ಇದೆಗ್ ಬರ್ಪೇರು. ನಿಕಲು ಜೋಕ್ಲು ಸರ್ವಿಸ್ತ ಭಿನ್ನ ಭಿನ್ನ ಯುಕ್ತಿನ ರಚನೆ ಮಲ್ಪಡಾಪುಂಡು. ತಮ್ಮ ಅನುಭವನು ತೆರಿಪಲೆ ಮಸ್ತ್ ಜಂತ ಭಾಗ್ಯನು ರೂಪಿಸವಡು. ನಿಕಲು ಸೇವಾಧಾರಣ ಸ್ಥಿತಿ ಮಸ್ತ್ ನಿರ್ಭಯ ಅಡೋಲ ಬೊಕ್ಕ ಯೋಗಯುಕ್ತ ಆದುಪ್ಪುಂಡು. ಯೋಗೊಡಿತದ ಸೇವೆ ಮಲ್ಪನಾಗ ಸಫಲತೆ ತಿಕ್ಕು. ಜೋಕುಲೆ ನಿಕುಲು ಪೂರ್ಣ ಸಂಭಾಲನೆ ಮಲ್ಪೋಡಾಪುಂಡು. ಎಪಾಂಡಲ ಆವೇಶ ಬರ್ರೆಬಲ್ಲಿ ಪಕ್ಕ ಯೋಗಯುಕ್ತ ಆದುಪ್ಪುಡು. ಬಾಬಾ ತೆರಿಪದೇರು ವಾಸ್ತವಡು ನಿಕುಲು ಮಾತೆರ್ಲ ವಾನಪ್ರಸ್ಥಿಯಾದುಲ್ಲರು. ವಾನಿರ್ದು ದೂರ ಒಪ್ಪುನ ಸ್ಥಿತಿ ತಕುಲು ವಾನಪ್ರಸ್ಥಿ ಅರ್ಥಾತ್ ವಾನಿರ್ದು ದೂರ ಒಪ್ಪುನ ಬಾಬಾ ಬೊಕ್ಕ ಇಲ್ಲುನು ನೆನಪು ಮಲ್ಪುನಕುಲು ಇಂದೆತ ವಿನಃ ಬೊಕ್ಕ ಹೂವೆ ಇಚ್ಛೆಜ್ಜಿ. ಎಂಕ್ಲೆಗ್ ಎಡ್ಡೆ ವಸ್ತ್ರಡು ಬೋಡು ಅವು ಬೋಡು ಇಂದು ಬೋಡು ಇಂದು ಮಾತಲ ಚೀಚಿ ಇಚ್ಚೆಲಾದುಂಡು. ದೇಹಾಭಿಮಾನಿಲು ಸೇವೆ ಮಲ್ಪೆರೆ ಸಾಧ್ಯಜ್ಜಿ. ಐನಿರ್ದವರ ದೇಹಿ ಅಭಿಮಾನಿ ಆದುಪ್ಪೊಡಾಪುಂಡು. ಭಗವಂತನ ಜೋಕ್ಲೆಗಂತೂ ಶಕ್ತಿ ಬೋಡತ್ತೆ. ಅವು ಯೋಗದ ಶಕ್ತಿಯಾದುಂಡು. ಬಾಬಂತು ಮಾತ ಜೋಕ್ಲೆನು ತೆರಿಯುನೆರೆ ಸಾಧ್ಯ. ನಿಕ್ಲೆಡ ಇಂಚಿಂಚಿನ ನಿರ್ಬಲತೆನು ದೆಪ್ಪುಲೆ ಬಂದು ಬಾಬಾ ತಕ್ಷಣ ತೆರಿಪದ ಉಡ್ಪೆರು. ಬಾಬಾ ತೆರಿಪದೇರು ಶಿವನ ಮಂದಿರಡು ಪೋಲೆ ಅಲ್ಪ ನಿಕ್ಲೆಗ್ ಮಸ್ತ್ ಜನ ತಿಕ್ವೆರು. ಮಸ್ತ್ ಜನ ಪೋದು ಕಾಶಿದು ವಾಸ ಮಲ್ಪೆರು. ಕಾಶಿನಾಥೆ ಎಂಕ್ಲೆಗ್ ಕಲ್ಯಾಣ ಮಲ್ಪೆ ಬಂದು ಅಲ್ಪ ತಿರುವೆರು. ನಿಕ್ಲೆಗ್ ಮಸ್ತ್ ಜನ ಗ್ರಾಹಕರು ತಿಕ್ವೆರು. ಆಂಡ ಇಂದೆಟ್ಟು ಮಸ್ತ್ ತೀಕ್ಷ್ಣ ಬುದ್ಧಿ ಬೋಡು. ಗಂಗಾ ಸ್ನಾನ ಮಲ್ಪುನಕ್ಲೆಗ್ಲ ಸಹ ಪೋದು ತೆರಿಪದು ಕೊಡ್ಲೆ. ಮಂದಿರೊಡ್ಲ ಪೋಲೆ ತೆರಿಪಲೆ ಹನುಮಂತನ ತರಹ ಗುಪ್ತ ವೇಷುಡು ನಿಕುಲು ಪೋಲೆ ಆದುಂಡು. ವಾಸ್ತವಡು ನಿಕುಲೆ ಹನುಮಂತತ್ತೆ. ಆಂಡ ಪಾದರಕ್ಷದ ಕೈತಲು ಕುಲ್ಲುನ ಪಾತೆರತ್ತ ಪಂಡ ಇಂದೆಟ್ಟು ಮಸ್ತ್ ಬುದ್ಧಿವಂತಿಕೆ ಉಪ್ಪುಂಡು. ಇತ್ತೆ ನಲ್ಲ ಈರ್ಲ ಕರ್ಮಾತೀತ ತಿಜ್ಜೆರು. ಒಂಜತ್ತು ಒಂಜಿ ಬಲಹೀನತೆಲು ಅವಶ್ಯವಾದ ಉಪ್ಪುಂಡು. ನಿಕುಲು ಜೋಕ್ಲೆಗ್ ನಶೆ ಉಪ್ಪುಂಡು. ಇಂದೊಂಜಿ ಅಂಗಡಿಯಾದುಂಡು. ಮುಲ್ಪ ಮಾತೆರ್ಲ ಬರೋಡಾಪುಂಡು. ಕಡೆ ಕೊಂಜಿ ದಿನ ಈ ಸನ್ಯಾಸಿ ಇಂಚಿನಕುಲು ಮಾತೆರ್ಲ ಬರ್ಪೆರು. ಒಂಜೆ ಅಂಗಡಿಯಾದುಂಡು. ಐರ್ದವರ ಆಕಲು ಕೂಡ ಊಡೆಗ್ ಪೋಪೆರು. ಏರು ಮಸ್ತ್
ತಿರುಗೊಂದುಪ್ಪಿರೋ ಅಕಲಿಗೆ ತಿಕ್ಕುನು ಬೊಕ್ಕ ಇಂದು ಒಂಜಿ ಅಂಗಡಿಯಾದುಂಡು ಪನ್ಪುನೆನು ತೆರಿಯುನುವೆರು. ಮಾತೆನಲ ಸದ್ಗತಿದಾತ ಬಾಬಾ ಉರಿಯೆ ಅತ್ತೆ ಐನಿರ್ದವರ ಇಂಚಿನ ನಸೆ ಏರ್ನಾಗ ಆ ಪಾತ್ಯರನೆ ಬೇತೆಯಾದುಪ್ಪುನು ಬಾಬಾಗ ಇಂದು ಈ ಚಿಂತೆ ಉಂಡತ್ತೆ. ಯಾನು ಪತಿತೇರನು ಪಾವನ ಮಲ್ತದು ಶಾಂತಿಧಾಮ ಸುಖಧಾಮದ ಆಸ್ತಿನ ಕೊರ್ರೆ ಬೈದೆ. ನಿಖಿಲ್ನಲ ಸಹ ಇಂದುವೆ ಕರ್ತವ್ಯವಾದುಂಡು ಮಾತೆರ್ನಲ ಕಲ್ಯಾಣ ಮಲ್ಪೊಡಾಪುನು ಇಂದು ಪರತ್ ಪ್ರಪಂಚವಾದುಂಡು ಐರ್ದವರ ಇಂದೆ ತಾಯಸ್ಸು ಏತು ಒಂತೆ ಸಮಯುಡೆ ತಿರಿಯುಣರು ಈ ಪರತ್ ಪ್ರಪಂಚ ಸಮಾಪ್ತಿಯರುಂಡು ಮಾತ ಆತ್ಮಲಿಗು ಇಂದು ಅರ್ಥ ಆದುಪ್ಪುನು. ಹೊಸ ಪ್ರಪಂಚ ಸ್ಥಾಪನೆಯನಗ ಪರತ್ ಪ್ರಪಂಚದ ವಿನಾಶ ಆಪುನು ದುಂಬು ಪೊಯ್ಲಕನೆ ಅವಶ್ಯವಾದ ಭಗವಂತೆ ಮುಲ್ಪ ಉಲ್ಲಿರು ಪನ್ಪುನ ಪಾತೆರುನು ಪನ್ಪೆರು. ರಚಯಿತ ಬಾಬನೆ ಮರೆತು ಬುರ್ತೇರು ತ್ರಿಮೂರ್ತಿ ಚಿತ್ರೋಡು ಶಿವನ ಚಿತ್ರನು ದೆತ್ತು ಬುರ್ತೇರು. ಐದವರ ಈ ಚಿತ್ರದ್ದು ದಾದ ಪ್ರಯೋಜನ ಶಿವನೇ ರಚಯಿತ ಆದುರ್ಲಿರತ್ತೆ ಐಟು ಶಿವನ ಚಿತ್ರ ಉಪ್ಪುನಗ ಬ್ರಹ್ಮನ ಮೂಲಕ ಸ್ಥಾಪನೆ ಪನ್ಪುನ ಪಾತೆರ ಸ್ಪಷ್ಟವಾದುಂಡು. ಪ್ರಜಾಪಿತ ಬ್ರಹ್ಮ ಉಲ್ಲೇರಿಂದಿತ್ತಂಡು ಅವಶ್ಯವಾದ ಬ್ರಹ್ಮಕುಮಾರ ಕುಮಾರಿಯರ್ಲ ಉಪ್ಪೆರು. ಬ್ರಾಹ್ಮಣ ಕುಲ ಮಾತೆರ್ದಲ ಶ್ರೇಷ್ಠವಾದುಂಡು ದೇಪಂಡ ಬ್ರಹ್ಮನ ಸಂತಾನಾದುರ್ಲಿರು. ಬ್ರಾಹ್ಮಣರ್ನ ಎಂಚ ರಚನೆ ಮಲ್ಪೇರು ಪನ್ಪುನೆಲ್ಲ ಸಹ ಏರ್ಲ ತಿರಿಯೊಂದಿಜೇರು. ಬಾಬಾ ಬತ್ತದ ನಿಗ್ಲಿನ ಸೂದ್ರರೆಡ್ದು ಬ್ರಾಹ್ಮಣಾದು ಮಲ್ಪೇರು ಇಂದು ಮಸ್ತ್ ಕಷ್ಟವಾಯಿನ ಪಾತೆರಾದುಂಡು. ಬಾಬಾ ಎದುರುಡು ಬತ್ತದು ತೆರಿಪನಗನೆ ನಿಗ್ಲಿಗ ಅರ್ಥ ಆಪುನು. ಏರು ದೇವತೆ ಆದುಲ್ಲೇರು ಅಕಲು ಇತ್ತೆ ಸೂದ್ರ ಆದುಲ್ಲೇರು. ಇತ್ತೆ ಅಕ್ಲಿನ ಎಂಚ ನಾಡುನಿ ಪನ್ಪುನ ಯುಕ್ತಿನ ರಚನೆ ಮಲ್ಪೊಡಾಪುನು ಐನಿರ್ದವರ ಈ ಬ್ರಹ್ಮಕುಮಾರ ಕುಮಾರಿಯರ್ನವು ಏತು ಮಹತ್ತರವೈನ ಕಾರ್ಯವಾದುಂಡು ಪನ್ಪುನಿನ್ನು ತೆರಿಯೋನಾಡು. ಏತೊಂಜಿ ಸಂದೇಶ ಪತ್ರನು ಪಟ್ವೆರು. ಬಾಬಾ ವಿಮಾನೋರ್ದು ಪತ್ರನು ಪಾಡ್ರೆಗ್ಲ ತೆರಿಪದಿರು. ಕಡೆ ಪಕ್ಷ ಪತ್ರಿಕೆದಾತು ಒಂಜಿ ಕಾಕ ಜಿಪ್ಪಡು ಐಟು ಮುಖ್ಯವಾದ ಏನಿ ಇಂಚಿನೆತ ಚಿತ್ರದ ತಿಳುವಳಿಕೆಯನ್ನು ಬರೆಯೋಡಾಪುಂಡು. ಮುಖ್ಯವಾಯಿನವು ಹಿಂದಿ ಬೊಕ್ಕ ಆಂಗ್ಲ ಭಾಷೆಯಾದುಂಡು ಐನಿರ್ದವರ ಸೇವೆನಿ ಎಂಚ ವೃದ್ಧಿ ಮಲ್ಪುನಿ ಬಂದು ಜೋಕ್ಲೆಗ್ ಇಡೀ ದಿನ ಚಿಂತನೆ ಇಪ್ಪುಂಡು. ಇಂದು ಸಹ ನಿಕ್ಲೆಗ್ ತೆರಿದುಂಡು ನಾಟಕದ ಅನುಸಾರ ಪುರುಷಾರ್ಥ ನಡತೊಂದುಪ್ಪುಂಡು. ಮುಕ್ಲು ಮಸ್ತ್ ಎಡ್ಡೆ ಸೇವೆ ಮಲ್ಪೆರು ಮುಕ್ಲ ಪದವಿಲ ಉನ್ನತ ಆದುಪ್ಪುಂಡು ಬಂದು ತೆರಿಪೋಡಾಪುಂಡು. ಪ್ರತಿಯೊಂಜಿ ಪಾತ್ರಧಾರಣ ಪಾತ್ರ ಬೇತೆ ಬೇತೆಯಾದುಂಡು ಈ ಸಾಲ್ನು ಸಹ ಅವಶ್ಯವಾದ ಬರೆಯೋಡಾಪುಂಡು. ಬಾಬಲ ಸಹ ನಾಟಕಡು ನಿರಾಕಾರಿ ಪ್ರಪಂಚಡ್ದು ಬತ್ತದು ಸಾಕಾರಿ ಶರೀರದ ಆಧಾರನುದೆ ತಂದು ಪಾತ್ರನ ಅಭಿನಯ ಮಲ್ಪೇರು. ಏರೇರು ಎತ್ತು ಪಾತ್ರನ ಅಭಿನಯ ಮಲ್ಪೇರು ಬಂದು ಇತ್ತ ನಿಖಲ್ನ ಬುದ್ಧಿಡುಂಡು. ಆಯ್ನಿರ್ದವರ ಈ ಸಾಲ ಸಹ ಮುಖ್ಯವಾದುಂಡು. ಈ ಸೃಷ್ಟಿ ಚಕ್ರನು ತೆರಿವು ನೇರ್ದವರ ಮನುಷ್ಯರು ಸದರ್ಶನ ಚಕ್ರಧಾರಿಯಾದ ಚಕ್ರವರ್ತಿ ರಾಜರು ವಿಶ್ವದ ಮಾಲಿಕ ಆವಲಿ ಪನ್ಪುನ ಪಾತೆರನು ಸಿದ್ಧ ಮಲ್ತದು ತೆರಿಪೋಡಾಪುಂಡು. ನಿಖಲ್ನ ಕೈತಲು ಪೂರ್ಣ ಜ್ಞಾನ ಉಂಡತ್ತೆ ಬಾಬನ ಕೈತಲು ಗೀತ ಜ್ಞಾನ ಉಂಡು. ಒಯ್ದು ಮನುಷ್ಯ ನರಡ್ದು ನಾರಾಯಣ ಅಪ್ಪೆ ಬುದ್ಧಿದು ಸಂಪೂರ್ಣ ಜ್ಞಾನ ಬತ್ತದು ಬುಟ್ಟುನು ಪಂಡಿತ್ತಂಡ ಕೂಡ ಅಕ್ಲೆಗಾದ ರಾಜ್ಯ ಪದವಿ ಬೋಡು. ಐನಿರ್ದವರ ಜೋಕ್ಲು ಇಂಚೆಂಚ ವಿಚಾರ ಮಲ್ತದು ಬಾಬನ ಸೇವೆ ಉಪ್ಪೋಡಾಪುಂಡು. ಜೈಪುರೊಡ್ಲ ಸಹ ಈ ಆಧ್ಯಾತ್ಮಿಕ ಸಂಗ್ರಹಾಲಯ ಸದಾ ಉಪ್ಪುಂಡು. ಇಂದೆತ ಬಗ್ಗೆ ತಿರುವು ನೇರ್ದವರ ಮನುಷ್ಯರು ವಿಶ್ವದ ಮಾಲಿಕ ಅವಲಿ ಪನ್ಪುನ ಪಂಡು ಬರೆಯೊಲಿ ಆದುಂಡು. ಇಂದೆಲ್ಲ ಏರು ತೂಪೆರೋ ಅಕುಲು ಪೋದು ನನೋರಿಯಗ ತೆರಿಪವೆರು. ಜೋಕುಲು ಸದಾ ಸೇವೆ ಉಪ್ಪೋಡಾಪುನು ಮಮ್ಮಲ ಸೇವೆಡಿತ್ತೇರು. ಅರೇನು ನಿಮಿತ್ತ ಮಲ್ಪೊಡಾದಿತ್ತನು ಸರಸ್ವತಿ ಏರು ಪನ್ಪುನವು ಓವುವೆ ಶಾಸ್ತ್ರೊಡಿಜ್ಜಿ. ಪ್ರಜಾಪಿತ ಬ್ರಹ್ಮಗ ಒರಿಯೆ ಮಗಲು ಉಪ್ಪೆರೆ ಮಸ್ತ್ ಜೋಕುಲು ಮಸ್ತ್ ಪುದರ್ದಕುಲು ಉಪ್ಪೆರತೆ. ಅಕುಲು ದತ್ತು ಜೋಕುಲಾದುಲ್ಲೆರು ಎಂಚ ನಿಕುಲ ಸಹ ಇತ್ತೆ ದತ್ತಾದುಲ್ಲರು. ಒಂಜಿ ವಂಶಾವಳಿ ಪಿದರ್ದು ಪೋಂಡ ಕೂಡ ನನಂಜು ಸ್ಥಾಪನೆ ಮಲ್ಪೊಡಾಪುನು. ಪ್ರಧಾನ ಮಂತ್ರಿಲ ಸಹ ನನೂರಿಯನು ಆ ಸ್ಥಾನಗೂ ಆಯ್ಕೆ ಮಲ್ತು ಬುಡುಪೇರು. ಯೋಗ್ಯ ಪಂದು ತೆರಿನಗ ಅಕ್ಲಿನ ಇಷ್ಟ ಮಲ್ಪೆರ ಅಂಡ ಕೂಡ ಅಕ್ಲಿನ ಸಮಯ ಪೂರ್ಣ ಆಯ್ಬೊಕ್ಕ ನನೂರಿಯನು ಆಯ್ಕೆ ಮಲ್ಪೊಡಾಪುಂಡು. ಏರಿಗೆ ಎಂಚ ಗೌರವ ಕೊರ್ಪುನಿ ಪನ್ಪುನ ಬಾಬಾ ಜೋಕ್ಲೆಗ್ ಸುರುಕಾದ ಇಂದನೆ ಕಲ್ಪವೆರು. ಏರು ಅವಿದ್ಯಾವಂತರಾದುಪ್ಪೆರು ಅಕ್ಲೆಗ್ ಬೇತೆಕ್ನ ಪ್ರತಿ ಗೌರವ ಕೊರ್ಪುನವು ಬರ್ಪುಜಿ. ಏರೇತು ಹೆಚ್ಚಾದ ಬುದ್ಧಿವಂತ ಆದುಪ್ಪೆರೋ ಅಕ್ಲೆಗ್ ಗೌರವ ಕೊರಡಾಪುಂಡು. ಹಿರಿಯರಿಗೆ ಗೌರವ ಕೊರ್ಪು ನೇರ್ದವರ ಅಕ್ಲ ಸಹ ಕಲ್ಪೆರು ಅವಿದ್ಯಾವಂತರಂತೂ ಅಮಾಯಕ ಆದುಪ್ಪೆರು. ಬಾಬಲ ಸಹ ಬತ್ತದು ಅವಿದ್ಯಾವಂತರನೆ ಮೆತ್ತುದೆರ್ಪೆರು. ಇತ್ತೆತ್ತೆ ಮಹಿಳೆಯರನ್ನು ದುಂಬುದೀಪೆರು. ನಿಖುಲು ಜೋಕ್ಲಿಗೆ ತೆರಿದು ಎಂಕ್ಲು ಆತ್ಮದ ನಿಶ್ಚಿತಾರ್ಥ ಪರಮಾತ್ಮನ ಜೊತೆ ಆದುಂಡು. ಎಂಕ್ಲು ವಿಷ್ಣುಪುರಿತ ಮಾಲಿಕಾದು ಉಲ್ಪ ಪಂದು ನಿಖುಲು ಮಸ್ತ್ ಖುಷಿ ಟುಪ್ಪರು. ಎಂಚ ಕನ್ಯೆಗೆ ಪುರುಷನ ತೂವಂದೆನೆ ಅಕ್ಲನ ಜೊತೆ ಬುದ್ಧಿಯೋಗ ಜೋಡಣೆ ಆದುಪ್ಪುನತ್ತೆ. ಮುಲ್ಪಲ ಸಹ ಆತ್ಮ ಗೊತ್ತುಂಡು. ಈ ಆತ್ಮ ಬೊಕ್ಕ ಪರಮಾತ್ಮನ ನಿಶ್ಚಿತಾರ್ಥ ವಿಚಿತ್ರವಾದುಂಡು. ಓರಿಗೆ ಬಾಬನೆ ನೆನಪು ಮಲ್ಪೊಡಾಪುಂಡು. ಅಲ್ಪಂತು ಗುರುಕುಲಿನ ನೆನಪು ಮಲ್ತದು ಈ ಮಂತ್ರನು ನೆನಪು ಮಲ್ಪುಲೆ ಪಂದು ಪನ್ಪೆರು. ಮುಲ್ಪ ಮಾತಲ ಬಾಬನೆ ಆದುಲ್ಲೆರು ಬೇರ್ನ ಮೂಲಕ ಬತ್ತದು ನಿಶ್ಚಿತಾರ್ಥ ಮಲ್ತುನೆರು.
ತೆರಿಪವೆರು ಯಾನು ನಿಕಲ್ನ ಅಪ್ಪಲ ಆದುಲ್ಲೆ ಏನರ್ದು ಆಸ್ತಿ ತಿಕ್ಕುಡು ಎಂಚ ಕಣ್ಣಿಗೆ ನಿಶ್ಚಿತಾರ್ಥ ಅಂಡ ಕುಡ ಮರೆಪುನನೆ ಇಜ್ಜಿ ಆಕಲೆನೆ ನೆನಪು ಮಲ್ಪಲು ಐದಾವರ ನಿಕುಲು ದಯಗ ಮರೆತು ಪೋಪರು ಕರ್ಮಾತೀತ ಸ್ಥಿತಿನ ಪಡೆಪುನೆಟ್ಟು ಸಮಯ ಪತ್ತುಂಡು ಕರ್ಮಾತೀತ ಸ್ಥಿತಿನ ಪಡೆದು ಏರ್ಲ ಪಿರತಿರುಗುದು ಪಾಯರ ಸಾಧ್ಯ ಇಜ್ಜಿ ಐನೇರ್ದವರ ಏಪ ಪ್ರಿಯತಮೆ ನಡಪೆರೋ ಅಕಲ್ನ ಪಿರೋಡು ದಿಬ್ಬ ನಲಪು ಪಿದರ್ದು ಪೋಪುಂಡು ಇದು ಶಿವನ ಮೆರವಣಿಗೆಯಾದೊಂದು ಶಂಕರನ ಪಾತೆರೆಜ್ಜಿ ಒರಿಯೇ ಪ್ರಿಯತಮಾದುಲ್ಲಿರು ಒರಿಯನಕಲು ಮಾತೆರ್ಲ ಪ್ರಿಯತಮಿಯರಾದುಲ್ಲಿರು ಐನಿರ್ದವರ ಇಂದು ಶಿವ ಬಾಬನ ಮೆರವಣಿಗೆಯಾದೊಂದು ಆಂಡ ಮಗನ ಪುದರ್ನದು ಇದು ಬುರ್ತಿಯರು ಉದಾಹರಣೆಯನ್ನು ಕೊರದು ತೆರಿಪವಡಾಪುಂಡು ಬಾಬಾ ಬತ್ತದು ಪೊರ್ಲುದ ಪೂವಾದು ಮಲ್ತದು ಮಾತೆರನ ಲೆತೊಂದು ಪೋಪೆರು ವಾ ಜೋಕುಲು ಕಾಮ ಚಿತ್ತೆತ ಮಿತ್ತು ಕುಳಿದು ಪತಿತಾದು ಬುರ್ತಿಯರು ಆಕ್ಲೆನಗು ಜ್ಞಾನ ಚಿತ್ತೆತ ಮಿತ್ತು ಕುಳ್ಳಲೆ ಪೂವಾದು ಮಲ್ತದು ಲೆತೊಂದು ಪೋಪೆರು ಇಂದು ಅಂತೂ ಪರತು ಪ್ರಪಂಚವಾದುಂಡತೆ ಬಾಬಾ ಕಲ್ಪ ಕಲ್ಪಲ ಬರ್ಪೆರು ಯಾನು ಬತ್ತದು ಪತಿತೆರನ ಪೂತ ಸಮಾನ ಮಲ್ತದು ಲೆತೊಂದು ಪೋಪೆ ರಾವಣೆ ಪತಿತಾದು ಮಲ್ಪೆ ಬೊಕ್ಕ ಶಿವ ಬಾಬಾ ಹೂವಾದು ಮಲ್ಪೆರು ಐನಿರ್ದವರ ಬಾಬಾ ಮಸ್ತ್ ಯುಕ್ತಿನ ತೆರಿಪೊಂದುಪ್ಪೆರು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದು ತಿಕ್ಕಿನ ಜೋಕ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ತಿನ್ಪುನ ಪರ್ಪುನ ಚೀಚಿ ಇಚ್ಚೆನು ಬುರ್ದು ದೇಹಿ ಅಭಿಮಾನಿಯಾದ ಸರ್ವಿಸ್ ಮಲ್ಪೊಡಾಪುಂಡು ನೆನಪುರ್ದು ಶಕ್ತಿನ ಪಡೆದು ನಿರ್ಭಯ ಬೊಕ್ಕ ಡೋಲ ಸ್ಥಿತಿನ ಮಲ್ಪೊಡಾಪುಂಡು ರಡ್ ಏರು ವಿದ್ಯೆಡು ತೀಕ್ಷ್ಣ ಬುದ್ಧಿವಂತಾದುಲ್ಲೆರೋ ಆಕ್ಲೆಗೆ ಗೌರವ ಕೊರಡಾಪುಂಡು ತಿರ್ಗೊಂದು ಪುನಃ ಬೇತ್ ಆತ್ಮಲೆಗೆ ಮಾರ್ಗುನು ತೆರಿಪವನ ಯುಕ್ತಿನ ರಚನೆ ಮಲ್ಪೊಡಾಪುಂಡು ಮಾತೆರ್ನಲ ಕಲ್ಯಾಣ ಮಲ್ಪೊಡಾಪುಂಡು ವರದಾನ ತಮ್ಮ ಮಹತ್ವಕ್ಕೆ ಅಂಚನೆ ಕರ್ತವ್ಯಲ್ಲ ತೆರೆದು ಪುನಕುಲು ಸದಾ ಜಾಗೃತ ಜ್ಯೋತಿ ಭವ ನಿಕುಲು ಜೋಕುಲು ಜಗತ್ತದ ಜ್ಯೋತಿಯಾದುಪ್ಪರು ತಮ್ಮ ಪರಿವರ್ತನೆರ್ದು ವಿಶ್ವದ ಪರಿವರ್ತನೆ ಓಡಾಪುಂಡು ಐನರ್ದವರ ಕಳೆದು ಪೋಯಿನೇನು ಕಳೆದು ಪೋಂಡು ಪಂದು ತೆರೆದು ತಮ್ಮ ಮಹತ್ವಕ್ಕೆ ಅಂಚನೆ ಕರ್ತವ್ಯವನ್ನು ತೆರೆದು ಸದಾ ಜಾಗೃತ ಜ್ಯೋತಿಯಾಲೆ ನಿಕುಲು ಸೆಕೆಂಡ್ ಸ್ವ ಪರಿವರ್ತನೆರ್ದು ವಿಶ್ವ ಪರಿವರ್ತನೆ ಮಲ್ಪರೆ ಸಾಧ್ಯ ಕೇವಲ ಅಭ್ಯಾಸ ಮಲ್ಪಲ ಇತ್ತೆತ್ತ ಕರ್ಮಯೋಗಿ ಇತ್ತೆತ್ತ ಕರ್ಮಾತೀತ ಸ್ಥಿತಿ ಎಂಚ ನಿಕುಲ ರಚನೆಯಿನ ಆಮೆ ಸೆಕೆಂಡ್ ತನ್ನ ಮಾತ ಅಂಗೋಲೆನ ಸಂಕುಚಿತ ಮಲ್ಪುಡು ಅವೇ ರೀತಿ ನಿಕುಲು ಮಾಸ್ಟರ್ ರಚಯಿತ ಸಂಕುಚಿತ ಮಲ್ಪುನ ಶಕ್ತಿದ ಆಧಾರಡು ಸೆಕೆಂಡ್ ಸರ್ವ ಸಂಕಲ್ಪನು ಸಮಾವೇಶ ಮಲ್ತೊಂದು ಒಂಜಿ ಸೆಕೆಂಡ್ ಸ್ಥಿತಾದ ಬುಡ್ಲೆ ಸ್ಲೋಗನ್ ಲವಲೀನ ಸ್ಥಿತಿತ ಅನುಭವ ಮಲ್ಪೊಡ ಅಂದಿತ್ತುಂಡ ಸ್ಮೃತಿ ವಿಸ್ಮೃತಿದ ಯುದ್ಧ ಸಮಾಪ್ತಿ ಮಲ್ಪಲೆ ಮಾತೇಶ್ವರಿನ ಮಧುರ ಮಹಾವಾಕ್ಯ ಅರ್ಧಕಲ್ಪ ಜ್ಞಾನ ಬ್ರಹ್ಮನ ದಿನ ಬೊಕ ಅರ್ಧಕಲ್ಪ ಭಕ್ತಿ ಬ್ರಹ್ಮನ ರಾತ್ರಿ ಅರ್ಧಕಲ್ಪವಾದುಂಡು ಬ್ರಹ್ಮನ ದಿನ ಅರ್ಧಕಲ್ಪವಾದುಂಡು ಬ್ರಹ್ಮನ ರಾತ್ರಿ ಇತ್ತ ರಾತ್ರಿ ಪೂರ್ತಿಯಾದ ಪಗೆಲು ಬರೋಡಾಪುಂಡು ಇತ್ತೆ ಪರಮಾತ್ಮ ಬತ್ತದ ಅಂಧಕಾರನು ಅಂತ್ಯ ಮಲ್ತದು ಬೊಲ್ಪುದ ಸುರು ಮಲ್ಪೆರು ಜ್ಞಾನೊರ್ದು ಬೊಲ್ಪು ಭಕ್ತಿರ್ದು ಅಂಧಕಾರ ಗೀತೆಲ ಸಹ ಪನ್ಪೆರು ಈ ಪಾಪದ ಪ್ರಪಂಚರ್ದು ಒಲ್ಪಾಂಡಲ ದೂರ ಮನಸ್ಸುಗು ಶಾಂತಿ ನೆಮ್ಮದಿ ಉಪ್ಪುನ ಕಡೆಲೆ ತಂದು ಪೋಲ ಇಂದು ಆದುಂಡು ನೆಮ್ಮದಿ ಇಜ್ಜೆಂದಿನ ಜಗತ್ತು ಒಲ್ಪ ನೆಮ್ಮದಿ ಇಜ್ಜಿ ಮುಕ್ತಿಡು ಶಾಂತಿಲ ಇಜ್ಜಿ ನೆಮ್ಮದಿಲ ಇಜ್ಜಿ ಸತ್ಯಯುಗ ತ್ರೇತಯುಗೊಟ್ಟು ಶಾಂತಿದ ಜಗತ್ತು ಆ ಸುಖ ಧಾಮನು ಮಾತೆಲ್ಲ ನೆನಪು ಮಲ್ಪುರ ಐನಿರ್ದವರ ಇತ್ತೆ ನಿಕುಲು ಶಾಂತಿದ ಜಗತ್ತಿಗೆ ಪೋಪರು ಅಲ್ಪ ಪವಿತ್ರ ಆತ್ಮ ಏರ್ಲ ಪೋಯರೆ ಸಾಧ್ಯ ಇಜ್ಜಿ ಅಕುಲು ಅಂತ್ಯರು ಧರ್ಮರಾಜ್ಯರ್ದು ಶಿಕ್ಷೆನ ಅನುಭವಿಸಿದ ಕರ್ಮ ಬಂಧನರ್ದು ಮುಕ್ತಾದ ಶುದ್ಧ ಸಂಸ್ಕಾರನು ದೇತೊಂದು ಪೋಪೆರು ದೇಪಂಡ ಅಲ್ಪ ಅಶುದ್ಧ ಸಂಸ್ಕಾರ ಉಪ್ಪುಜಿ ಪಾಪ ಉಪ್ಪುಜಿ ಏಪ ಆತ್ಮ ತನ್ನ ನಿಜವಾಯಿನ ಬಾಬನ ಮರೆತು ಪೋಪುಂಡು ಅಪಗ ಈ ಮರೆತು ಪೋಪವನಂಚಿನ ಅನಾದಿ ಆಟ ಸೋಲು ಗೆಲುವುರ್ದು ಮಲ್ತದನು ಆಯ್ನಿರ್ದವರ ತಮ್ಮ ಈ ಸರ್ವಶಕ್ತಿವಂತ ಪರಮಾತ್ಮನ ಮೂಲಕ ಶಕ್ತಿನು ಪಡೆಯೊಂದು ವಿಕಾರದ ಮಿತ್ತು ವಿಜಯ ಸಾಧನೆ ಮಲ್ತದು 21 ಜನ್ಮಗಾದ ರಾಜ್ಯ ಭಾಗ್ಯ ಪಡೆಪರು ಎಡ್ಡೆವು. ಓಂ ಶಾಂತಿ. ಅವ್ಯಕ್ತ ಸೂಚನೆ ಕಂಬೈಂಡ್ ರೂಪದ ಸ್ಮೃತಿರ್ದು ಸದಾ ವಿಜಯಾಲೆ ಏನ ಆತ್ಮರ್ದು ಮಲ್ಪವನಂಚಿನ ಆ ಪರಮ ಆತ್ಮಾದುಲ್ಲಿರು ಮಲ್ಪವನಂಚಿನಾರ್ನ ಆಧಾರದ್ದು ಯಾರು ನಿಮಿತ್ತ ಮಲ್ಪನಂಚಿನಾದುಲ್ಲೆ ಯಾನು ಮಲ್ಪವನಾದುಲ್ಲೆ ಆರು ಮಲ್ಪವನಾರಾದುಲ್ಲಿರು ಆರು ನಡಪವಂದುಲ್ಲಿರು ಯಾನು ನಡತೊಂದುಲ್ಲೆ ಪ್ರತಿ ಡೈರೆಕ್ಷನ್ ಯಾನು ಆತ್ಮಗಾದ ಸಂಕಲ್ಪ ಪಾತೆರಬಕ ಕರ್ಮೋಡು ಸದಾ ಮಾಲೀಕ ಪ್ರತ್ಯಕ್ಷ ಆದುಲ್ಲಿರು ಐಕು ಮಾಲೀಕನ ಇದುರ್ಡು ಸದಾ ಯಾನು ಆತ್ಮಲ ಪ್ರತ್ಯಕ್ಷ ಆದುಲ್ಲೆ ಸದಾ ಇಂದುವೇ ಕಂಬೈಂಡ್ ರೂಪಡುಪ್ಪುಲೆ. अच्छा. ओम शांति.